ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಇನಿ ಥರ್ಸ್ಡೇ ವೀಕೆಂಡ್ ಅಂಚ ನಮ್ಮ ಇತ್ತ ಪಿದಡ್ದ ನಮ್ಮ ಫ್ರೆಂಡ್ಸ್ ಪೂರ ತಿಕ್ವೆರ ಒಟ್ಟುಗು ಡಿನ್ನರ್ ಪೋಂದುಲ್ಲ ದಾಯಪಂಡ ನಮ್ಮ ಫ್ರೆಂಡ್ ನಿಶಾನ ಪೇರೆಂಟ್ಸ್ ಬೈದೆರ ಅಂಚ ಒಟ್ಟುಗು ಡಿನ್ನರ್ ಮಲ್ಪುಗ ಅಂದ ಅಂಚ ಅಂಚ ಪೋಂದುಲ್ಲ ಅಂಚಿತ್ತೆ ಫಸ್ಟ್ಗ ಬೊಕ್ಕೆಗೆ ತೊನ್ಗ ಅಂದ ಇಲ್ಯ ಇಂಚ ನೆಕ್ಲೆಗೊಂಜಿ ಕೊರ್ಕ ಬಂದ ಅಂಚ ಪಂಡ ಪೂರನ ಲೆಕ್ಕಡ ಅಂಚ ಪೋಂದುಲ್ಲ Sai dura popini? Dura. Ande, dia barpucer. Niaka, Shaurya. Dian? Illerate. Aru baby. Nama itte reach aya. Nama reach aya. Undo same restaurant enku last time Diwali party illa mule maldini. And ini buffet je. A la carte so okay. Ena. Ayya. Ena patam by dot sai. Itte summer ate. Hello. Hi. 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 First time, first bite. First time, first bite. आप भी एक वेलकम कर दो, एक बार क्लैप कर दीजिए जो इंडियन प्लीज। वेलकम और आपके लिए बहुत बहुत प्लीज वेलकम सर भाई। इंटे तिरगले अंते अंते फोटोग्राफर होले Welcome to Bahrain. भूल जाते हैं कुछ याद रह जा। दोस्तों कल रात इसी जगह पर दोस्तों किस कदर ये हंसी ख्याल मिला है। राह में एक रेशमी रुमाल मिला है। किस कदर ये हंसी ख्याल मिला है। राह में एक रेशमी रुमाल मिला है जो गिराया था किसी ने जान कर जिसका Oklena forcefully. Isala who win up in it? Who win up in it? Ayan la JRCB. Ira Chennai Isala Cup RCB. Meu. Yaba. Ite Uriya Chennai
आरसीबी आरसीबी और आरसीबी ಈ ಸಲ RCB ವಿನ್ ಆಪುಂಡು ಎಂಕಲ್ ಪರಕೆ ಪಂತ ಅದ ಎಂಕಲ್ ಪರಕೆ ಪಂತ ಪ್ರವೀಣನ್ RCBಯಾ ಶರದನ್ RCBಯಾ जब कोई रात ढल जाए, जब कोई मुश्किल पड़ जाए, मेरा साथ लेना जब कोई रात ढल जाए, जब कोई मुश्किल पड़ जाए, मेरा साथ लेना And then next song. प्यार मेरा दीवाना भूल कोई हमसे ना हो जाए जाए बचा हरे कृष्ण हरे राम हरे कृष्ण हरे राम मेरा दिल प्यार का दीवाना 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 पहचानो कहाँ से आया मैं भूकौन अरे दीवानो जाए सदा आवाज आओ तो चैन आ जाए आवाज आओ तो चैन मेरे दिल में रहना चाहे
ಅಪ್ಪಿ ಶರದಣ್ಣ ನಾನು ಬರಲ್ಲ ಅಮ್ಮನ ಶರದಣ್ಣ ಕೊಡಿಗೆ ಮೇರ್ ಕನ್ನಡ ಸಂಘದ ಮೇನ್ ಎಂಕಲ್ ಅಧ್ಯಕ್ಷರು ಏನ ಇರ ಓ ಪಿಕ್ಚರ್ ಮೇರ್ ಪಿಕ್ಚರ್ ತುದು ಬತ್ತೀನಿ ಮೇರ ಆರಾಂಚ ಹೆಂಗಲ್ಲ ಶಿವಣ್ಣ ಪಾಪ ಇನಿ ಸಾಕಾತ ರೆಸ್ಟೋರೆಂಟ್ ಅದು ರೆಸ್ಟೋರೆಂಟ್ ಹಾಕ್ಲಿಕ್ಕೆ ಬಲಸು ನಕ್ಲಿರ್ ಜಾಸ್ತಿ ಮೇರೆಗೆ ನಾ ವೈಟ್ ರೈಸ್ ಮೇರೆ ಸಾಕಾತ ಪಾಪ ಈ ಜೋಕ್ಲೇನ್ ಗೋನ ಸಂಕರ ನಕ್ಲೇನ್ ಸಂಬಾಳ್ರ ಎಂಕಲ್ಲ ಮನಸ್ ಮಾತಾಂಡು ಮೇಡಮ್ ಅಲ್ಲೇ ನಾನು ನೆಕ್ಸ್ಟ್ ವೀಕ್ ಪಿರ ಬರೋದಿಲ್ಲ ಎಂಕಲ್ಲ ಮೇಡಮ್ಗೋಸ್ಕರ ಮತ್ತೆ ಎಂಕಲ್ಲ ಮನಸ್ ಮಾತಾಂಡು ಗಂಟೆ ಮೂಜ ಒಂದು ಬತ್ತಣ ಇತ್ತೆ ಪೋಂದಿಲ್ಲ ಏನ ಕಾರ್ ಬತ್ತವರ ಕಾರ್ ಬತ್ತಾರ ಬಾಯ್ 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 ಪೂರ ಬಿಸಿ ಇರ್ಲೇದು ಪಾತಿರ್ನೆಟ್ ಬಾಯ್ ಮನೆ ಹಾಯ್ ನಮಸ್ಕಾರ ಮಾತಿರಿಗ್ಲಾ ಇನಿ ಫ್ರೈಡೇ ಎಂಕಲಿತ್ತೆ ದೂರ ಬೈದೀನಿ ಇರ ಎಂಕಲ್ ಸುಬ್ಬಿ ನಡೆ ಬತ್ತ ಅಣ್ಣನ ಇಲ್ಲಡೆ ಬತ್ತ ಬೊಕ್ಕ ಹಿಡ್ದು ಬೊಕ್ಕ ಮನ ಮಕ್ಕೋರುಂಡು ಎಲ್ಲಿಯ ಶಾಪಿಂಗ್ ಉಂಡು ಬೊಕ್ಕ ಅಂಚೆನೆ ಎನ್ನ ಹಾಫ್ ಸಾರಿ ಸ್ಟಿಚಿಂಗ್ ಕೊರ್ರಂಡು ಅಂಚ ಇತ್ತೆ ಫಸ್ಟ್ ಅಣ್ಣ ನಡೆ ಎಂಗಲ ಸುಬ್ಬಿ ದಾದ ಮಂದುಂಡ್ಲೇರ್ ಗೊತ್ತಿಚ್ಚಿ ತೋಡು ಎಂಗಲ ಡೆಲಿವರಿ ಮಾಡಿರ್ಬೇಕು ಸುಬ್ಬಿ ಹಾಯ್ ಏನೋ ಅನ್ಪಿನಿ ಸೆಕ್ಸಿ ಹತ್ತೀನಿ ಶೋಕ್ ತೋಜುಂಡ್ಯಾ ಎಂಕಲ್ ಏನ ಅನ್ಪಿನಿ ಬ್ಯೂಟಿಫುಲ್ ಆತೀನಿ ಎಂಕಲ್ ಓಣಂ ಸಾರಿಗೆ ತೊಂದ್ರೆ ಬತ್ತೀನಿ ಓಣಂ ಗತ್ ಏನಕ್ಕೆ ಏನೇ ಬಿಸುಕ್ ಪ್ಲಾನ್ ಉಂಡು ಪೂರೆಲ್ಲ ಓಣಂ ಸಾರಿ ಪಾಡ್ನ ಅಂಚ ಶಕ್ಕುನಕ್ಕೆಲ್ಲ ಬತ್ತೇರು ಆಮ ಏನೋ ರೆಮ್ಮಣ್ಣಿಕ ಅದೇ ರೆಮ್ಮಣ್ಣಿಕ ಎನ್ನಲ್ಲ ಶಕ್ಕುನಲ್ಲ ಒಂದು ಸಾರಿ ಎಂಗಲ ಸಾರಿ ಇಜ್ಜಂಡು ಎಂಗ್ಲೆ ಬೋರ್ಡ್ ಇತ್ತಂಡು ಸ್ಟಿಚಿಂಗ್ ಟೈಲರ್ ನಡೆ ಪೋರಂಡು ಆ ಟೈಲರ್ ನಡೆ ನೇಕತ್ ಅತ್ತ ಇಂದು ಸ್ಟಿಚ್ ಮಲ್ಪರತ್ತ ಲಿಕ್ಕಿ ಬಾಬಿ ನಾ ಬಾಯ್ಕೆ ಅದ ಎಂಗ್ಲಿಗೆ ಇಂದುವೇ ಬೇಲೆ